ಚಿರತೆ ಉಂಟಿಗೆ ಅದು ಚಿರತೆನರ ತೂದು ಮೀಟ ಅದು ಗುಡ್ಡೆಗೊಬ್ಬನ ಕ್ಲೇಜ್ ಜನ ಉಳ್ಳೇರಿ ಆಂಡ್ ಕನಕದ ಕಟ್ಟ ರೆಡಿ ಚಿರತೆ ಉಂಡು ಉಂಡು ಬಣ್ಣದ ಪೋದು ಎಂಗಳಿಗೆ ಚಿರತೆನ ತಿಕ್ಕೊಂಡು ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ವಿಜಯ್ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬ್ ಚಾನಲ್ ಯಾನು ಕವಿತಾ ಮಾಣಿ ಸೊ ಇಂಕ್ಲಿನಿ ಸುಳ್ಳಮಲೆ ಕಾಡುಗು ಬೈದ ಅಂದು ಸುಳ್ಳಮಲೆನೆ ಬನ್ನಿ ಯಾನು ಸುಳ್ಳಮಲೆ ಕಾಡುಗು ಬೈದ ದಾಯ ಪಂಡ ಸ್ವಲ್ಪ ಚಿರತೆ ಉಂಟಿಗೆ ಅದು ಚಿರತೆನರ ತೂದು ಮೀಟ ಅದು ಒಂಜಿ ಸೆಲ್ಫಿ ವಿಡಿಯೋ ದೆಪ್ಪುಗ ಪಂಡು ಬರ್ತೀನಿ ಸೊ ಖಂಡಿತ ಅಷ್ಟು ಎಂಕಲ್ ದಾಯ ಬೈದಿನಿ ಪಂಡ ಅಮ್ಮನಕ್ಲು ಮಸ್ತ್ ದಿನ ಅಂಡಿಗೆ ದುಂಬು ಪುರ ಎಂಕಲ್ ಅಮ್ಮನಕ್ಲಟ್ಟಿಗೆ ಕಣಕ್ ಪುರ ಬನ್ನಾಗ ಕಾಡಿಗೆ ಬರೋದು ಇತ್ತ ಸೊ ಆ ಮೆಮೊರೀಸನ್ನು ಪಿರಾ ಕನೋಡು ಪಂದು ಇನಿ ಅಂದಂದು ರೀಕ್ರಿಯೇಷನ್ ಮಲ್ಪುಗ ಪಂದು ಇನಿ ವಾಪಸ್ ಎಂಕಲ್ ಕಾಡಿಗೆ ಬೈದ ಅಮ್ಮನಕ್ಲ ಬೆರಿಯ ಬೈದ ಸೊ ಏನು ಮೆಗ್ದಿಲ್ಲಲ್ಲ ಎಲ್ಲಿದ್ಯಾ ಆಲೆ ಚಿರತದ ಲೆಕ್ಕ ತೋಜುವಲ್ ಅಲ್ಲೇನು ತೂದೆ ಮಸ್ತ್ ಅತ್ತಿ ಹೊಡಿಯೇನು ಸೊ ಚಿರತೆ ತಿಕ್ಕಂಡ ನಿಕ್ಲಿಗೆ ಒಂಚೂರು ಪಂತ ಚಿರತೆದ ಬಗ್ಗೆ ಚಿರತೆಡ ಪಾತೆರ್ಪಾಗ ಒಂಚೂರು ಚಿರತೆ ತೋಡಣ ಲಾಸ್ಟ್ ಮುಟ್ಟ ಲಾಗ್ ತುಲೆ ನಿಕ್ಲೆ ಚಿರತೆ ತೋಜವ ಚಿರತೆ ಬತ್ತುಂಡ ಐಕು ತುಂಬ ನಿಕ್ಲೆ ಏನೋ ಚಾನಲ್ ಸಬ್ಸ್ಕ್ರೈಬ್ ಆದಿಜಿನ ಸಬ್ಸ್ಕ್ರೈಬ್ ಅನ್ಪಲೆ ಅಂಚೆ ಬೆಲ್ ಐಕನ್ ಕ್ಲಿಕ್ ಮನ್ಪಲೆ ಐ ಮಿಸ್ ಮಲ್ ಪೊಡ್ಚಿ ದಾಯ್ತಾಂಡಲ್ಲ ಹೋಗ ಗೊತ್ತಜ್ಜಿ ಚಿರತೆ ಮಿನಿ ಅಟ್ಯಾಕ್ ಮಂತುಂಡ ಲಾಸ್ಟ್ ವೀಡಿಯೋನ ಪೂರ್ತು ಬೈದ ಮುಲ್ಪ ಬನ್ನಗ ಎಂಚಿನ ಪುರ ಗೊತ್ತಾಂಡ್ಮಂಡ ಒರ್ತಿಗೂ ಕಾಟಿ ತುಂಡ ಪೋಡಿಗೆಗೆ ಒರ್ತಿಗೂ ಚಿರತೆ ತುಂಡ ಪೋಡಿಗೆಗೆ ಒರ್ತಿಗೂ ಈ ನರಿ ಎಂಚಿನ ಹೆಂಗೆ ಅನ್ಪನೆ ಕುದುಕೆ ತುಂಡ ಪೋಡಿಗೆಗೆ ಎಂಕಿತ್ತೆ ಚಿರತೆ ಬರ್ಪುಂಡು ಪೋಡಿಗೆ ಸ್ಟಾರ್ಟ್ ಆತಂದು ಗೊತ್ತುಜಿ ಚಿರತೆ ಬರ್ಪುಂಡು ಸೊ ಅವು ಮತ್ತೆ ಬಿಡ್ಲೆ ಸೊ ಇನ್ನಿತ್ತ ಎಂಚ ಕನಕ್ ಮಲ್ಪೀರಿ ಅವೆತ ವೀಡಿಯೋ ತೂಕ ಸೊ ಮುಲ್ಪ ಮಸ್ತ್ ಎಂಜಾಯ್ಮೆಂಟ್ ಮಲ್ಪೊಡು ಬಂದು ಬೈದಾನ ಸೊ ಮುಲ್ಪ ತುಲೆ ಮಾತ ಕಾಡು ಈ ದೊಂಬು ಕಾವಂದಿಜ್ಜಿ ಈಚೆ ಮಂತ್ರ ದೊಂಬ ಬಂದಿಜ್ಜಿ ಹಾಗೆ ದೊಂಬ ಬಂದಿಲ್ಲೇರಿ ಯಾನು ಮೂಲೆಯಲ್ಲೇ ಇಂಕಲ ಊರು ತುಲೆ ಎಂಚ ಉಂಡು ಫುಲ್ ಕಂಡ ಎಲ್ಲಿಯಪ್ಪನಾಗ ಈ ಕಂಡಡ ಎಂಕಲು ನರ್ತ ಬೆಜ್ಜೊಂದಿತ್ತ ಸಾಲದು ಬರ್ತದೆ ನರ್ತ ವೆಜ್ಜಿನ ಏರ್ ಜಾಸ್ತಿ ವೆಜ್ ಏರಂದು ಸೊ ಮಸ್ತ್ ಎಂಜಾಯ್ ಮಾಡ್ಕೊಂಡಿತ್ತು ಆ ಟೈಮ್ ಎಂಕಲು ಹೌದಾ ಅಲ್ಲಿ ಚಿರತೆ ಉಂಟಾ ಚಿರತೆ ಕಾಡಿನಲ್ಲಿ ಎಂತ ಕರೆಕ್ಟ್ ಹೇಳಬೇಕು ನಾನೋರ್ತಿ ಜಾಯಿನ್ ಆಗ್ತೀರಿ ಚುಬ್ಬೇಕ ಗುಡ್ಡೆಗೊಬ್ಬನ ಕ್ಲೇಜ್ ಜನ ಉಳ್ಳೇರಿ ಗುಡ್ಡೆ ಸೀರಿಯಸ್ ಆಗಿ ಮಾತಿರುന്നിಲ್ಲ ಅಲ್ಪ ಪಾತೆರ ಕೋಡೆಗೆ ಎತ್ತೀನಿ ಎಂತ ಮಾಡುದ ಚಿರತೆ ಬಲ್ತದು ಅತ್ತದು ಮೇಲ್ಗೆ ಬಲ್ಲ ಆಗಿನದ ಅದನ್ಪರ್ ಬೇರೆಗೆ ನರಮನ್ಯನ ಬೋಡಿಗೆ ಯಾರಿಗೆ ಕಾಟಿದ ಬೋಡಿಗೆ ಇಂಕ್ಲಿಗೆ ಚಿರತೆದ ಬೋಡಿಗೆ ಒರಿಯರೆಗೆ ಒಂಜೊಂಜಿ ಬೋಡಿಗೆ ಬೋಡಿಗೆ ಮೆಲ್ಲರೆ ಯಾವತ್ತಂಟಿ ಈತೆ ಕನಕ ಕಡಪೆರಜ್ಜಿ ಸಿಕ್ಕಿನ ತೋರ್ಪುಣೆ ಹೌದು ನೀವಿಬ್ಬರು ಯಾಕೆ ಬಂದದ್ದು ನಿಖಿಲ್ ಇವತ್ತೇನೆ ಅವ ಅಲ್ಲಿ ಪೋಪುನೆ ಅಲ್ಲಿ ಕುತ್ಕೊಳ್ಳು ಅಲ್ಲಿ ನೋಡಿ ಪಾರ್ಕ್ ಪಾರ್ಕ್ ಕೀಟ ಕುಲ್ಯರ ಎಂಚಗುಲ್ಲನು ಈ ಜೆಪ್ಪು ನಿಖಿಲ್ ನೇನು ಪೂರ ಪಂಡ ನಂಬರ್ ಇಜ್ಜ ಗೊತ್ತು ಜಿಂಕ್ ಒಂದು ವಿಷಯ ಉಂಡು ಮೂಲತ್ತು ಮೋಸ್ಟ್ಲಿ ನೆಕ್ಸ್ಟ್ ಬರ್ಕೊಂಡು ಈ ದುಂಬಪುರ ಕೊಡಾಜೆ ಅನಂತಡಿ ಪೋಡಾನ ನೆಟ್ಟನೆ ಪೋಂದಿತ್ತೇರಿಗೆ ರೋಡ್ ಮಾತು ಇಜ್ಜಂಡಿಗೆ ದುಂಬುದ ಕಾಲಾಡು ಇಂದೇ ನಮ್ಮ ಪನ್ನ ಸ್ಟೋರಿ
ನೆಟ್ಟೆ ಬ್ರಹ್ಮರಕ್ಕ ಸೆತ್ತನಿಗೆ ಆಯ್ತಾ ಮರಲ್ಲ ಉಂಡು ಆ ಓಡಿ ಬಾರ ಬುಡೊಂದಿಜ್ಜನಿಗೆ ಮರ ಈಗ ಹೋಗಿದೆ. ಹೋಗಿದಾ ಮರ ಪೋತುನಿಗೆ ಮಲ್ಲ ಮರ ಇಟ್ಟು ಬ್ರಹ್ಮರಕ್ಕ ಸೆತ್ತನಿಗೆ ಏರನ ಪಾರ ಬುಡೊಂದಿಜ್ಜನಿಗೆ ಗೊತ್ತುಜಿ ನಿಜನಾ ಸುಳ್ಳ ಅದು ದುಮ್ಮದಾಗಲ ನಂಬಿಕೆನ ಗೊತ್ತುಜಿ ಬಟ್ ದುಮ್ಮದ ಕಾಲಡ್ ಪೂರ ಇತ್ತುದು ಅದ ಅನ್ನ ಬಟ್ ನೆಟ್ಟೆ ಒರ್ತಿ ಬರ್ಪುಂಡ ಅಂಡ ಮಸ್ತ್ ಬಂಗುಂಡು ನಾಯ ಪಂಡ ಪೋರ್ತು ಪೋಂದಿಲ್ಲ ದಾಯ ಪಂಡ ಚಿರತೆ ಉಂಡಿಗೆ ನೆಟ್ಟೆ ತುಲೆ ಮಾತ ಪೆಜ್ಜೊಂದುಲ್ಲಾಲು ದೊಡ್ಡ ಮಗ ಮಸ್ತ್ ಹೆಲ್ಪ್ ಮಾಡ್ತಾನಲ್ಲ ಅಲ್ಲನಾ ಮಳೆಗೆ ಎಕ್ಸಾಮಿಗೆ ಎಲ್ಲಂಜಿ ಎಕ್ಸಾಮ್ ಮಾಡಿ ನೇನೆ ಬರಪ್ಪಲ್ಲ ಸೋಮವಾರ ಮುಗಿಲಿ ಕನಕ ಬೆಜ್ಜುಂದಿಲ್ಲ ಕನಕ ಬೆಜ್ಜರು ಇಂಚ ಬೋಪುನೆಗೆ ಇಂಚದ ಮಲರ್ತಿ ಹೆಲ್ಪರ್ ಆಪುಜಾ ಅಂದ್ರೆ ಐಟೆ ಚಿರತೆ ದಾದ ಗೊತ್ತಂಡೆ ಈಕ್ಲೆ ಒಂಜಿ ಕಾಮಿಡಿ ತೋಜಪೆ ಬೇರೆಗ್ ಕಾಲು ಒಂಜಿ ಕಾಲು ಬೇರೆ ಇಂಚ ಉಂಡು ಬಂಡೆ ಯಾರು ಒತ್ತು ಪೋರ್ತೊಂದು ಬಲ್ಪೇರು ಇತ್ತದಾಯ್ತು ಅಂತಾರೆ ತುಕ್ಕ ಊರಿಗೆದ ಬುಕ್ಕಿಯಲ್ಲಿ ತಿಂದರು ಅಲೆ ಕಂಬಳ ಉರಿ ಐತೆ ಬೇ ಬರ್ಪೂಜಾ ಸುಲ್ಲ ಮೇಲೆ ಕಾಡಿರಲ್ಲ ಯಾನ್ ಕನಕ ಮಂತಾರೆ ಬತ್ತಿನತ್ತು ಬಲೆ ಇಂಚ ಬರಬೇಡಿ ಒಂದು ಕನಕ ಬತ್ತಂದ ಮತ್ತೆ ಮಾತೆಲ್ಲ ಇಂಚನೇ ಅರ್ಗೀರಿ ತುಲೆ ಯಾನಂಡೆ ಇಂಚ ಬೈದೆ ನಾನು ನೋಡ್ತಿದ್ದಿಲ್ಲ ಕನಕ ಒಂದು ಮತ್ತೆ ಬಂದು ಮೊಬೈಲ್ ಹೊತ್ತೊಂದು ಲಾಲ್ ತುಲೆ ಚಿನ್ನು ಅನ್ನ ಗೈಟೇರಿ ಒಕ್ಕನ್ನ ನೀನು ಕಟ್ಟಿಗೆ ತಗೊಳ್ಳಿಗೆ ಬಂದದ್ದ ಎಂತ ಮಾಡ್ದ ಇಡತ್ತಿ ಆರು ಓ ಅನ್ನೋದಿಲ್ಲ ಎಂತ ಮಾಡ್ದ ಬಲ ಸ್ನ್ಯಾಪ್ಚಾಟ್ ದೆಪ್ಪುನಗೆ ಬಲ ಏತ ಸ್ನ್ಯಾಪ್ದ ಮರ್ಲೇದಿ ಪಂಡ ನೆಲ್ಲಿಯ ಮೆಗೆ ಗೊಂಜಿ ಎಲ್ಲಿಯ ಸರ್ಜರಿ ಇತ್ತಲು ಆಯ ಪಾಪ ಬೆಡ್ಡು ಜೊತುಂದೆ ಇಲ್ಲ ಸ್ನ್ಯಾಪ್ ದೆತ್ತದ ಕಡಪ ಅವನುಲ್ಲಲು ಅಂಚಿನ ಮರ್ಲೇದಿ ಹೋಗು ಬೆಟ್ಟದ ನೆಲ್ಲಿಕಾಯಿ ಸಿಗ್ಬೋದು ಅಕ್ಕ ಹಾಗಿದ್ರೆ ಅಲ್ಲೇ ಚಿರತೆ ಇರೋದು ಆನೆ ಬರ್ಬೋದು ನೀವೇ ಇದ್ದೀರಲ್ಲ ನಾನೆಂತಕ್ಕೆ ನಾಯಿ ಹೋಗು ಹೆಕ್ಕು ಎಲ್ಲ ಚಂದ ಹೆಕ್ಕಿ ಕಟ್ಟಿ ತರಬೇಕು ತುಂಬುತ್ತೀಯಲ್ಲ ನೀನು ಇದು ಮುಳ್ಳಿದು ಮುಳ್ಳುದೇನು ಉದುದೆ ಪೆಜ್ಜು ಅವನು ಅಲ್ಲಿ ಮಾರಲಿ ಈಗ ನಿಂಗೆ ನಾನು ಹೇಳಿಕೊಡ್ತೇನೆ ಬಾ ಗೈಡ್ ಮಾಡ್ತೇನೆ ಬಾ ನನಗೆ ಗೊತ್ತುಂಟು ನಾನು ಸಣ್ಣೋಳಿರು ಬರ್ತಾ ಇದ್ದೆ ಇಲ್ಲಿ ಸಣ್ಣೋಳಿರ್ಬೇಕಾದ್ರೆ ಬರ್ತಾ ಇದ್ದೆ ತುಲೆ ಏತ್ತು ಬೇಲೆ ಮಲ್ಪಲ್ಲ ಮುರನಿ ಅಡಿತೊಂದು ಒರೆಸೊಂದು ಇತ್ತಳು ಅಡಿಗೆ ಬರ್ಪೊಂಡಿಗೆ ಐತೆ ಕನಕ ಬೆಜ್ಜೆಲ್ಲ ಬೈದಳು ಏತೆಡ್ಡೆ ಪೊಣ್ಣು ತುಲೆ ಈ ವಿಡಿಯೋ ತೂದು ನೆನಪಾರು ಮುಗ್ಲು ದಾದ ಗುಡ್ಡೆಗೆ ಬರ್ತೇನೆಲ್ಲ ವೀಡಿಯೋ ಮಾಡ್ತೇರೊಂದು ಸೊ ಎಂಕ್ ದಾದ ಬಂಡ ಇಲ್ಲೇ ಪುನಗದ ಒಂಜಿ ರೀಬ್ಯಾಕ್ ಮಲ್ಪೋಡು ಪಂದಾಂಡು ಐಕೋಸ್ಕರ ವೀಡಿಯೋ ಮಲ್ತೀನಿ ಆತೆ ಮುಗ್ಲು ಎಂಕ್ಲು ದಾಲ ಇಡೆ ಬತ್ತದ ಮರ ಕಟ್ಪುನ ಅಂಚಪುರ ದಾಲ ಇಜ್ಜಿ ಜಸ್ಟ್ ದಾದ ಬೂರ್ದುಂಡು ಐನು ಪೆಜ್ಜೊಂದು ಓಪನ್ ಆತೆ ಇದು ಮಸ್ತ್ ಜನ ಬರ್ಪೇರು ಅಂಚನೆ ಮಲ್ಪೊನು ಎಂಕ್ಲ ಊರ್ದಕ್ಕೆ ಮಾತ್ರ ಐಕ್ ಕನಕ ಬೆಜ್ಜರ ಬಂತನ ಒಂಗಿಲ್ ಕನಕ ಮಾತ್ರ ತಾ ದಾಪನ್ ಪಂಡ ದಿಕ್ಕೆಲ್ದಿಯರಪ್ಪನ್ ಅಂತ ಸೊ ಇತ್ತೆ ಮಸ್ತ್ ದಿನಾಡು ಎಲ್ಲ ಬರ್ಪೂಜೆರು ಮಲ್ಕ ಚಿರತೆ ಉಂಡು ಪೋಡಿಂದುಲ್ಲೆರಿಗೆ ಉಂಡೆ ಜೇರೆ ಗೊತ್ತು ಬಲ್ಲ ಚಿರತೆ ರಕ ತೋಜೋಲ ಬೋ ಮಂಜಲ ಅಂಗಿಲ ಪಾರದಲ್ಲ ಚಿರತೆ ಕಡೆ ತೋಜೋಲು ತುಲೆ ಕಾಡಿಗೆ ಬತ್ತನೆ ಇಂಚಿನ ಪ್ಲೇಸ್ ತಗೋಲಿ ತುಲೆ ಅಲ್ಪ ಅಲ್ಪ ಬಂಡೆ ಕಲ್ಲುಂಡು ಎಂತ ಮುಳ್ಳು ಚುಚ್ಚಿತಾ ಚಿರತೆ ಬಂದರೆ ಇಲ್ಲಿಂದಾಗಿ ಹೀಗೆ ಓಡ್ಕೊಂಡು ಹೋಗ್ಬೇಕು ಇಲ್ಲಿ ನೋಡಿ ಮುಳ್ಳುಂಟು ಚಿರತೆ ಮರಕ್ಕೆ ಹತ್ತದ್ರಲ್ಲಿ ಒಳ್ಳೇದುಂಟಾ ಏನು ಚಿರಾಂಡು ನಾನೊಂದು ಜನಕ್ಕೆ ಟ್ರಿಕ್ಸ್ ದುಮ್ಮದಕ್ಕೆ ಮಾತ್ರ ಗೊತ್ತುಪ್ಪು ಕಾಡಿಗೆ ಪೋಂಡ ಒಂದೊಂದು ದೂರ ಡಿಪ್ಪರತಾ ಅಪ್ಪಾಗ ಪುದರ್ಲೆಪ್ಪುನ ಇರ್ದಲ್ಲ ಪುದರ್ಲೆಪ್ಪುನ ಮಾತ ಪ್ರಾಣಿಲು ಬಲ್ತೊಂದು ಬತ್ತಂಡ ಅಟ್ಯಾಕ್ ಮಲ್ಪು ಅದಕ್ಕೋಸ್ಕರ
ಕೂ ಬಂಡ ಹೇಗೆ ಚಿನ್ನು ಒಮ್ಮೆ ಕೂಗು ಜೋರು ಕೇಳಬೇಕಲ್ಲ ಅವರಿಗೆ ಅಲ್ಲಿಂದ ಕೂ ಹಾಕ್ಲಿ ಕೂ ಹಾಕ ಅಲ್ಲಿ ಮೊಬೈಲ್ ಡೊಲ್ಲಲ್ಲಿ ಕೂ ಕೇಂಡ ಮುಲ್ಪರು ಕೂಕುಲಾಡ್ನ ಅಲ್ಪರು ಕೂಕುಲಾಡ್ರಿ ಎಂಕ್ಲಿ ಉಲ್ಲ ಅಂದು ಒಂದು ಕಾಡಿಗೆ ಬಂದಾಗದ ಟ್ರಿಕ್ಸ್ ಇಲ್ಲಿ ಒಂದು ಸೀಕ್ರೆಟ್ ಗೊತ್ತುಂಡ ಮುಲ್ಪ ಒಂಜಿ ಮಲ್ಲ ಚಿರತೆ ದೆಂಗುದು ಕುಲ್ದುಂಡು ತೋಪೆ ನಾನಿಕ್ಲೆ ತೋಜಿನದ ಆಲ್ರೆಡಿ ನೀ ಎಂತ ಮಾಡುದಲ್ಲಿ ಅಲ್ಲಿ ನೋಡಿ ಅಲ್ಲಿ ಕಣಕ್ಕೆ ನೇಲ್ ಉಂಟಂತೆ ಹಾಂ ಅದಕ್ಕೆ ಅವರು ಅದರಲ್ಲಿ ನೇಲಾಗದು ಬೀಳ್ತದಲ್ಲ ಅದಕ್ಕೆ ಎಕ್ಕಡ್ದಲ್ಲ ಕಣ್ಣು ಹೇಳ್ಪೋದ್ರೆ ನಾನು ಅಲ್ಲೇ ಓರಿಪೋಲೆ ಕನ್ಪೋರ್ಚಿ ನೋಡಿ ಅಚೋಗಿ ಏರು ನೇಲು ನೇರು ಅತ್ ಇಲ್ಲಲ್ಲಂತೂ ನೀಕು ಮೊಬೈಲ್ ತೂಯರ ಟೈಮ್ ಉಂಡತ್ತ ಮುಲ್ ಕಾಡಿಗೆ ಬೈದು ಮೊಬೈಲ್ ತೂಯರನ ಕನಕ್ ಮಲ್ಪೇರಣ ಹಾಂ ಎಂತಕ್ಕೆ ಬಂದದಿಲ್ಲಿ ಪೋ ಕನಕ್ ಮಲ್ಪ ದೊಡ್ಡಮ್ಮಗೆ ಹೆಲ್ಪ್ ಮಲ್ಪೆ ಪಂಡದು ಕನಕ್ ಮಲ್ಪೇರ ಬೈದಾರೆ ಮೂಲ್ ಬತ್ತು ಮೊಬೈಲ್ ಹೊತ್ತೊಂದು ಲಾಲ್ ಈರೆ ಮೊಬೈಲ್ ಪತ್ತೊಂದು ಪೊಕ್ಕಡ ಅಂಚಿಂಚಿ ಪೋಪುನ ಪಾತಿರೊಂದು ಮರ್ಲದ ಲೆಕ್ಕ ಮೊಬೈಲ್ ಹತ್ತು ನಿಂಚ ಒಂದು ಬೋರ್ಡ್ ಇತ್ತಂದ ನಂದಾಯ್ತು ಹಿಂಗೆ ಮೊಬೈಲ್ ಪಾತೊಂದೇ ಸಾಕಂಡು ದುಂಬು ಅಮ್ಮನಕ್ಕಲ್ನಾಟಿಗೆ ಕನಕಿಗೆ ಬಂದಾಗ ಓಡಿಪೋನಿತ್ತಾರೆ ಅವ್ಳು ಕೂಲೆ ಉಂಡು ಅಂಚ ಇಂಚ ಮಾಡದೆ ಕುಲೇತ ದೃಷ್ಟಿ ಬುಂಡು ಐಕ್ ಜೋಕ್ಲೆಂಪುರಲೆ ತುಂಬ ಪಾರ ಬಾಲ್ಯ ಪನವಿತ್ತೇರು ಜಸ್ಟ್ ಒಂದು ಮೂಢನಂಬಿಕೆ ಆತೆ ಇತ್ತೆ ದಗಿರಡು ವರ್ಪ ಎಂಗಳು ಇತ್ತೆಲ್ಲ ಪನ್ಪೇರು ಅಂಚ ಪೋಪುಣು ಇಂಚ ಪೋಪುಣು ಕಾಡು ಪೂರ ಪೇರ ಅಲ್ಲಿಂದು ಬಟ್ ಮುಲ್ಪ ಅಂಚಿನ ಪುರ ಹಿಂಗೆ ದಾಲ ತೋಜಿದುಲಿ ಕುಲೆಮಿನಿಂಡ ಜದ ಇಂಚಿನ ಮರ ಅಂತ ಉನ್ನಾಗನೆ ಭಯಂಕರ ಅಂದ ಅಪ್ಪನ್ ತುಳು ಎಂಚ ಉಂಡು ಮರವು ನೆಟ್ಟು ಕುಲೆ ಇತ್ತನಲ್ಲ ಇಪ್ಪು ಅಂಚ ಉಂಡು ಮರ ಓ ಈಗಳ ಚಿರತೆ ಬಂದರೆ ಎಂತ ಮಾಡ್ತಿ ಚಿರತೆ ಬಂದರೆ ಮತಿ ತಪ್ಪಿದಾಗೆ ಮಲಗುದು ಕನಕ ಮುಕ್ಲಿ ನಾನಲ್ಲ ಅತ್ತಜಿ ಕಾತು ಸಾಕಾದು ಪೋಣು ಇಲ್ಲ ಇಂಚಿನೇ ಕಾಣಕ್ಕೆ ಬೇಕು ದಾಲಕ್ಕೆ ಇಂದು ಸುಳ್ಳಾಮಲೆ ಕಾಡು ನಿಕ್ಲು ತೀರ್ಥಪುರ ಒಂದಿತ್ತು ನಾ ಗೊತ್ತಿಪ್ಪು ನಿಕ್ಲಿಗೆ ಪಂಡ ಚೌತಿದಪ್ಪಗ ಸುಳ್ಳಾಮಲೆ ಗುಹ ತೀರ್ಥ ಬಂದು ಕೇಂದುಪ್ಪಾರು ಸೊ ಐಕ್ ಮಾತ ನೆಟೆನೆ ಪೋಪುನು ಯಾವತ್ತು 2 ಸಲ ಬುಲ್ತೊಂದು ವೈದಲ್ಲಿ ಹೌದು ಪಂಡ ಅಂಚ ಉಂಡವು ತೀರ್ಥ ಗುಂಡಿ ಫುಲ್ ಕತ್ತಲೆ ಬರ್ಚಿತ್ತುಂಡ ಮೆಲ್ಲ ఉమ్మిల్ దొచ్చిందా బస్తాలు ಎಂತ ಮಾಡುದವು ಹೋಗು ಅಲ್ಲಿ ರಾಶಿ ಹಾಕು ಆಮೇಲೆ ಇನ್ಸ್ಟಾಗ್ರಾಮಲ್ಲಿ ಸ್ಟೋರಿ ಪಾರ್ದಿತ್ತೆ ನೆಕ್ಸ್ಟ್ ಕಂಟೆಂಟ್ ದಾದ ಬಂದು ಸೊ ಮಸ್ತ್ ಜನ ಇಂಟರ್ವ್ಯೂ ಮೊದಲೇ ಬಂದಿರ್ತಾರೆ ಸೊ ಇಂಟರ್ವ್ಯೂದ ಪ್ಲ್ಯಾನ್ ಉಂಡು ಬಟ್ ಎಂಚಿನ ಪಂಡ ಮೈಕ್ ಮಾತದೆ ತೊಂದು ರೆಡಿ ಆತಂಡು ಹಿಂಗೆ ಟೈಮ್ ತಿಕ್ಕೊಂದಿಜ್ಜಿ ಒಂಚಿ ಕಡೆಟ್ ರಜೆ ಬೋರ್ಡ್ ಅರ್ಜೆಂಟ್ ಇಪ್ಪನ ಮಾತ್ರ ರಜೆ ದಿತ್ತೊನ್ನ ಸೊ ಅಂಚಾದ ರಜೆ ದಿತ್ತೊನ್ನಾಗ ಈ ಇಂಟರ್ವ್ಯೂ ಮತ್ತು ಆವೊಂದಿಜ್ಜೆ ಎಂಕ್ ದಾದ ಮಲ್ತು ಸೊ ನೆಕ್ಸ್ಟ್ ಆಯ್ನತ್ತು ಬೇಗ ಇಂಟರ್ವ್ಯೂ ಮಲ್ಪೆ ಮಸ್ತ್ ನನ್ನ ಲೀಸ್ಟ್ ಮಂತದ್ದು ಇತ್ತೆ ದಾದ ಪಂಡ ಈತ್ನೇಟ ಮಲ್ಪಂದಿನಾಗ ಇಂಟರ್ವ್ಯೂ ಮಲ್ಪೋಡು ಬಂದಲ್ಲೆ ಸೊ ಹೊಸತು ಪಂಡ ಹೊಸದು ಪ್ರತಿಭೆ ಅಕ್ಲಿ ಎಲ್ಲೇ ಪ್ರತಿಭೆ ಆದು ಪಡು ಆ ಎಲ್ಲೇ ಪ್ರತಿಭೆಲಿ ನಮ್ಮ ಪ್ರೋತ್ಸಾಹ ಮಲ್ಪನಾಗ ಅಕ್ಲು ಮಲ್ಲ ಪ್ರತಿಭೆ ಅದು ಬಿಳಾರೆ ಒಂಜಿ ವೇದಿಕೆ ಹಾಕೊಂಡು ಸೊ ಅದಕ್ಕೋಸ್ಕರ ಎಲ್ಲೆಲ್ಲಿಯ ಪ್ರತಿಭೆಲೇನು ಈತ್ನೇಟ ಏರೆಗಳು ಗೊತ್ತಿಜ್ಜ ನಂಚಿನ ಪ್ರತಿಭೆಲೇನು ಪರಿಚಯ ಮಲ್ಪೋಡು ಬಂದಲ್ಲೆ ಅವು ಹೂವೇ ಫೀಲ್ಡ್ ಆದಪ್ಪು ಶಿಕ್ಷಣ ಕ್ಷೇತ್ರ ಆದಿಪ್ಪು ಹೂವೇ ಫೀಲ್ಡ್ ಆದಿಪ್ಪು ಮಲ್ಲಿ ಏಪತ್ತುಂಡು ಉಪದ್ರನೇ ಅವ ಸೊ ಹೂವೇ ಫೀಲ್ಡ್ ಆದಪ್ಪು ಅಂಚಿನಕ್ಲೇನು ಇಂಟರ್ವ್ಯೂ ಮಲ್ಪೋಡು ಬಂದಲ್ಲೆ ನಿಕ್ಲೇನ ಸಪೋರ್ಟ್ ಇತ್ತಂಡ ಕಮೆಂಟ್ ಪಲ್ಲೆ ಎರಡು ಇತ್ತುಂಡಲ್ಲ ಕಮೆಂಟ್ ಪಲ್ಲೆ ಸೊ ಖಂಡಿತ ಇಂಟರ್ವ್ಯೂ ಮಲ್ಪಗೆ ಎಂಕ್ ದೂರ ಆಪುಜಿ ನಾನು ಕೈತಲ್ ಬಂಡ ಪುತ್ತೂರು ವಿಟ್ಲ ಬಂಟ್ವಾಳ ಇಂಚಿ ಉಪ್ಪಿನಂಗಡಿ ಸೊ ಆ ಸೈಡ್ ಇತ್ತರ ಇಂಟರ್ವ್ಯೂ ಮಲ್ಪೋಡು ಬಂದುಲ್ಲೆ ಐಕೊಂದೇ ಟೈಮ್ ಬೋರ್ಡ್ ಹಾಪುನು ಸೊ ಐಕೋಸ್ಕರ ಒಂಚೂರು ಡಿಲೇ ಅವನುಂಡು ಐನಾದ ಬೇಗ ಇಂಟರ್ವ್ಯೂದ ವೀಡಿಯೋಲ ನನ್ನ ಯೂಟ್ಯೂಬ್ ಪೇಜ್ಗೆ ಬರ್ತೀನಿ ಕನಕ ಮಲ್ಪುನ ಎಂಚತಿ ಕನಕನ ಕಟ್ಟನ ಎಂಚತುಲ್ಲೆ ಆಂಟಿ ಕಟ್ಟೊಂದಲ್ಲೇ ಹಾಂ
ಮಸ್ತ್ ಜನ ಒಲ್ಲೇರು ಏರು ಅನ್ಪುನೇನು ಮಸ್ತ್ ಜನ ತೂವೊಂದುಲ್ಲೇರು ಹಾಂ ದಾಯ್ ತೂಲೆ ಮಾತ ಉನ್ಗೆಲ್ ಕನಕ್ ದಾದ ಬೂರ್ದು ನೈನ್ ಮಾತ್ರ ಎಂಗೆ ಕನಕ್ ದಾಲ ಕನಕ್ ಕರ್ತೊಂದು ಓಪುಜಿ ಎಂಕಲ್ ಅವು ದುಂಬುರ್ದು ಅಂಚೆನೆ ಕರ್ತೊಂದು ಓಪುನ ಪ್ರಶ್ನೆ ಇಜ್ಜಿ ದಾಯ ಪಂಡ ಮರ ಬೆಳೆಸಿ ಆರೋಗ್ಯ ಉಳಿಸಿ ಬಂದ್ಪೇರ ತಂಚ ಎಂಕಲ್ ಬೂರ್ನೇನು ಪೊಕ್ಕಡೆ ಕಜ ಬಾಪುನತ ಆಯ್ತ ಬದಲು ಕೊನೊಂಡು ರಗಾಲೆ ಜಾತೆ ಆಂಟಿ ದಿಕ್ಕೆಲ್ಗೆ ಆಪುಣ ಅಂದು ತುಲೆ ಪೂರ ನುಂಗೇಲು ಬೋರ್ಪುನ ತುಲೆ ಏತ್ ಬಲ್ಲು ಉಂಡು ಆಂಟಿ ಇಟ್ಟು ಒಂಜಿ ರಡ್ಡು ಮೂಜಿ ನಾಲ ಐನ ಆಜಿ ಬಲ್ಲು ಬರ್ದಿರು ಆರು ಇಪ್ಪುನ ಇಂಚ ಇದು ಎಂಚ ಕೊನು ಪೇರುಕ ತಕ್ಕತ್ತೈ ನಮ್ಮ ಮನೆಯರೊಂದಿಲ್ಲ ಏತು ಶೋಕ ಸೊಂಟಕಾಯಿ ಇವತ್ತು ಉಂಟುದಲ್ಲ ಅಲ್ಲಿ ಕೊಂಚ ಚೂರ್ದಾಯ್ತು ತಾಂಡಲೆ ಗಾಯ ಅಂಡ ಹ್ಞೂ ಅನ್ಪ ಬಟ್ ಈ ಕಾಡಿಗೆ ಕನಕಕ್ಕೆ ಬರ್ತಿರತ್ತೆ ಸೊ ಅಂಚನೆ ಇಂಚ ಬೇಲೆ ಮನ್ಪುನ ಮತ್ತ ಏತು ಮುಳ್ಳು ತಾಗುನು ಹಿಂಕೈತೆ ಸದಾದ ಮುಳ್ಳು ತಾಗುನು ಕೈಕ್ ಆಂಡ್ ಕನಕದ ಕಟ್ಟ ರೆಡಿ ಆಂಡ್ ಕನಕ ಮಾತಾಂಡು ನನ್ನ ಇಲ್ಲಾಕ್ ಪೋಪುನಿ ಅಂಕಲ್ ಎನ್ನಮ್ಮ ಮಾದಿರ್ದ ಬಲ್ಲಡೆ ಕನಕ ಕಟ್ಟೊಂದುಲ್ಲೇರು ಮಾದಿರ್ದ ಬಲ್ಲ ತಮ್ಮವು ಮಸ್ತ್ ದಿನ ಆದಿತ್ತಂಡು ವ್ಲಾಗ್ ಮಲ್ಪಂದೆ ಸೊ ಕೆಲವು ಮೆಸೇಜ್ ದಾನೆ ಲಾಗ್ ಇಜ್ಜ ಅಂದು ಆ್ಯಕ್ಚುಲಿ ಲಾಗ್ ಇಜ್ಜಂಡು ದಾಯ್ ಪಂಡ ದಾಲ ಕಂಟೆಂಟ್ ಇತ್ತನತ್ತೆ ಲಾಗ್ ಮಲ್ಪುನು ಬಟ್ ರಜೆಲ್ಲ ಇಜ್ಜಂಡು ಸೊ ಈ ಒಂಜಿ ಫ್ರೀ ತಿಕ್ಕಂಡು ಅಂಚಾದು ವ್ಲಾಗ್ ಮಂತಂದಿಲ್ಲ ಸೊ ಮಸ್ತ್ ಬೇಗ 1000 ಸಬ್ಸ್ಕ್ರೈಬ್ಲ ಆಂಡ್ ಇತ್ತೆ 2000 ಕ್ರಾಸ್ ಆಂಡ್ 2030 ಆಂಡ ಅಂದು ಅದಕ್ಕೆ ಮಾತ್ರ ಸಪೋರ್ಟ್ ಮಲ್ತೀನಿ ನಿಕಲ್ ಸೊ 2000 ಎಬೋ ಸಬ್ಸ್ಕ್ರೈಬ್ ಆಯ್ನಕ್ಕೆ ಮಾತ್ರ ಇಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಂಗೆ ಏರ್ ಪೂರ ಸಪೋರ್ಟ್ ಮಲ್ದರು ಏರ್ ಪೂರ ವೀಡಿಯೋಸ್ ತೊಗೊಂಡಿರ್ತಾರೆ ಸಬ್ಸ್ಕ್ರೈಬ್ ಮಲ್ದರು ಮಾತ್ರ ಇಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಸೊ ನೆಕ್ಸ್ಟ್ ವೀಡಿಯೋಡು ಖಂಡಿತ ನನ್ನ ಪರ್ಸ್ನಲ್ ಲೈಫ್ ಎಂಚೆಪ್ಪುಂಡು ಅಂಚೆನೆ ಅವೈತ ಬಗ್ಗೆ ವಿಡಿಯೋ ಸೊ ನೆಕ್ಸ್ಟ್ ದ ವೀಡಿಯೋಡು ನನ್ನ ಪರ್ಸನಲ್ ಲೈಫ್ ಬಗ್ಗೆ ಎಲ್ಲ ಪನ್ಪೆ ನಾ ಊರು ಹೋಲು ಗೊತ್ತು ನನಗೆ ಮಾಣಿ ಮನೊಂದಿಪ್ಪದಿನಲ್ಲ ಕವಿತಾ ಮಾಣಿ ಬಂದು ಸೊ ಊರು ಹೋಲು ಏನೇ ಎಂಚ ಇತ್ತೆ ದುಂಬು ಫ್ಯಾಮಿಲಿ ಎಂಚ ಸೊ ಇತ್ತೆ ಓಲುಪ್ಪುನು ಪೂರ ನಿಕ್ಲೆಗ್ ನೆಕ್ಸ್ಟ್ ವೀಡಿಯೋ ಓಕೆ ನೆಕ್ಸ್ಟ್ ವೀಡಿಯೋ ಟ್ರೈ ಮಲ್ಪೆ ಸೊ ದಾದ ಪೂರ ಉಂಡ ಇನ್ ಕ್ವೆಶನ್ ಕೇಳ್ನೆಂಕ್ ಅವಕ್ಕೆ ಪೂರ ಆನ್ಸರ್ ಮಲ್ಪೆ ಇನ್ಸ್ಟಾಗ್ರಾಮಡ್ಲ ಓಕೆ ಇಜಿಂಡ ಯೂಟ್ಯೂಬ್ದ ಈ ಒಂಜಿ ವೀಡಿಯೋಡು ಕಮೆಂಟ್ ಪಾಡ್ನಲ್ಲ ಓಕೆ ನಿಕ್ಲೆಗೆ ದಾದ ವೀಡಿಯೋ ಇಷ್ಟ ಆಪುಂಡು ನಿಕ್ಲೆ ದಾದ ಕೇನರ್ ಎತ್ತನು ಪೂರ ಕೇಳ್ನೆ ಅವಕ್ಕೆ ಯಾನ ಆನ್ಸರ್ ಮನ್ಪೆ ಸೊ ನಿಕ್ಲೆಗೆ ದಾದಾಂಡಲ್ಲ ಕ್ವೆಶನ್ ಕೇಂದ್ರ ಎತ್ತನ ಕೇಳ್ನೆ ದಾದ ಪಂಡ ನನ್ನ ಲೈಫ್ದ ಬಗ್ಗೆ ಜಿಂಡ ಬೇತ ದಾದಾಂಡ ಕ್ವೆಶನ್ ಕೇಂದ್ರ ಎತ್ತನ ಕೇಳ್ನೆ ಅವಕ್ಕೆ ಯಾನ ಆನ್ಸರ್ ಮಲ್ಪೆ ನೆಕ್ಸ್ಟ್ ವೀಡಿಯೋಡು ಸೊ ನಾತನ ಪಾತೆರಿಗೆ ಬಂದು ಬತ್ತೆ ದಾದ ಪಾತೆರೆ ಗೊತ್ತಿಸಿ ಚಿರತೆ ಉಂಡು ಬಣ್ಣದ ಪೋದು ಎಂಗಳಿಗೆ ಚಿರತೆನ ತಿಕ್ಕೊಂಡು ಹಿಂಚೆ ಹೋದು ತೂನಾಗ ಚಿರತೆ ಎತ್ತು ನಾಯಿ ಅಲ್ಪ ಕೈತಲ್ಲದ ನಾಯಿ ಬೈದಿನಿ ಅವು ಮಂಜಲ್ ಕಲರ್ ಇತ್ತಂಡ ಚಿರತೆ ಬಂದು ಓಡ್ತದು ರಾಮ ದೇವರೇ ಇನ್ನೊಂದು ಕರೆಕ್ಟ್ ವೀಡಿಯೋ ಮಾಡ್ತಾರೆ ಆಯ್ತು ನಿಕ್ಲಿಗೆ ಅಬ್ಬಾ ಕಾರಣ ಮೇರೆ ಪೋಡಿ ಪಾಯ ರಾತ್ರಿ ಚಿತ್ತೆ ಮೇರೆ ಪೋಡಿ ಪತ್ತುಲೆ ಆರ ರೆಡ್ ಕಲರ್ ಸಾರಿ ಇಲ್ಲರತ್ತೆ ಆರು ದೇ ನಾಯಿ ಇಂಕ್ಲೆ ಪೋಡಿ ಪಾಯಿನಿ ದೇ ನಾಯಿ ಪೋಯಿ ಪಾಯಿ ಚಿಂಟು ಏಂಜಿ ಕಾಡು ಗೊತ್ತದು ಪೋಡಿ ಪದಗುಲ್ಲ ಚಿರತೆ ಅಂದು ಓಡ್ತಾರೆ ಹೌದು ಅವು ಬಲ್ಲೆಡೆ ಹೋಂದಿತ್ತುಂಡು ಇಂದು ರೇವತಿ ಆಂಟಿ ಪೋಡ್ತೊನ್ನಾರು ಆರು ಪೋಡಿ ಪುನೆಗೆ ತಕ್ಕಲ್ಲ ಅರ್ನಂದೇ ಇನ್ನ ಪಿರಾವು ತೂಲೆಗವೆ ಇರ್ರ ಸರಂಗಡಿ ಅರೆಗೆ ಚೂರು ಬಣ್ಣದ ಓಡಿಗೆ ಹಾಪುಡು ಇವತ್ತು ಶಾಪದಿ ಒಂದಿಲ್ಲ ರಂಬಲೆಗೂ ಸಾಲ ಆತನು
ಅಕ್ಕ ಓ ಓ ಗೊತ್ತಂಡು ನೆಂಬಲು ವೈರಸ್ ಹತ್ತದ ಕುಲ್ದಲು ಹಲೋ ದೆಪ್ಪು ಕೈದಪ್ಪು ಇಜಿನ ನೆಂಚ ದೆಪ್ಪ ಗೊತ್ತಲ್ಲ ಕೈದಪ್ಪು ಹಾಂ ಇಕ್ಲ ನಾಯಿ ಲಡ್ಡ ಉಂಟು ಅಂದ್ರೆ ಇಟ್ಟೆ ಬಲ್ಲೆಡು ಮಾತ್ರ ಕೊಂಡು ನೋಡ್ಸಿ ನಾಯಿ ನಾವ ಚಿರತ್ತೆಂದೆ ಬೋಡ್ತಾವ ನೋಡು ಅಪ್ಪ ಓಪುಂತುಲೆ ಯಾವನು ಇವನು ಗಿಲ್ಲಕ್ಕು ಅದು ಮರ ಕಡ್ಡ ಒಂದು ಉಣ್ಗೆಲ ಕನಕು ಕಟ್ಟುವ ವಿಧಾನ ಇಲ್ಲ ಮಾತಾಡ್ದವಲ್ಲ ದುಂಬು ಮಸ್ತ್ ಜನ ಬರುಂತಾರತ ಇತ್ತನಲ್ಲ ಇನ್ ಜನ ಸಾಲದು ಬೋಂದುಲ್ಲೇರು ಎಷ್ಟು ದೊಡ್ಡ ಕಟ್ಟಿಗೆ ನಾಚಿಗೆ ಆಗ್ಬೇಕು ಹಂಗೇದಿ ಬತ್ತ ಬತ್ತ ಬನ್ನಿ ನೀವು ಸೇರ್ಕೊಳ್ಳಿ ಈ ತೆಲೆ ಕನಕು ಬರ್ತದೆ ರಾಪಜಲಿಗೆ ಅಲ್ಪ ಅಲ್ಲಿ ಪುಂದುಲೆಗೆ ಮರ್ಲೇದಿ ಫೈನಲಿ ಕಾಡ್ದ ವ್ಲಾಗ್ ದುವಾ ನಮೂನೆದ ಕಟ್ಟಿಗೆ ತುಂಬಟ್ಟಿಗೆ ಅರೆಗ ಆರಂಚ ನಿಡ್ಲಿ ಇರಲ್ಲ ತುಂಬ್ಯಾರ ಅದು ಎಡಿಟ್ ಮಾಡೋಳು ನಾನೆಲ್ಲ ಹಾಕುದಿಲ್ಲ ಎಲ್ಲ ಎಸ್ ಇನಿ ತನಿಕ್ಲಿಗೆ ವ್ಲಾಗ್ ಇಷ್ಟ ಆದಂತ ಅಂತ ಏನಿದೆ ಸೊ ದಾದಾಣನಿಗಳಿಗೆ ತಪ್ಪು ನೆನೆದಿತ್ತು ಐ ಆಮ್ ಸಾರಿ ದಯವಂಡ ಇಕ್ಲಿ ಒಂಚೂರು ಗೊಬ್ಬೆ ಐಕೋಸ್ಕರ ಸೊ ವಿಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಮನ್ಪ್ಲೇ ಶೇರ್ ಮನ್ಪ್ಲೇ ಸಬ್ಸ್ಕ್ರೈಬ್ ಮನ್ಪರೆ ಮಾತ್ರ ಮರಪೊಚ್ಚಿ ಇಕ್ಲಿಗೆ ದಾಯ್ತಾಂಡಲ್ಲ ಇಂಚಿನ ವಿಡಿಯೋ ಬೋರ್ಡು ಇಂಚಿನ ವ್ಲಾಗ್ ಮನ್ಪ್ಲೆ ಅಥವಾ ಒಂಜಿ ಕಂಟೆಂಟ್ ಕನಲೆ ಪಂದು ದಾದಾಂಡ ಇತ್ತಂದ ಕಮೆಂಟೆಡ್ ತೆರಿಪಾಲೆ ಅಂಚನೆ ಇನ್ಸ್ಟಾಗ್ರಾಮ್ ಉಂಡು ವಿಜಯ ಕವಿತಾ ಗಣೇಶ್ ಪಂದು ಸೊ ಐಕ್ ವಿಸಿಟ್ ಮಲ್ತದೆ ಇಂಕ ಮೆಸೇಜ್ ಮನ್ಸಲ್ಲ ಮಲ್ಲೆಜ್ಜಿ ಸೊ ಇಟ್ಟಿಗೆ ದಾದ ಪನ್ಪರ ಅಂಚಿನ ವ್ಲಾಗ್ ಕನಪೇನು ಸೊ ಮಸ್ಸಿನ ಮುರಣಿ ಮೆಸೇಜ್ ಮಲ್ದಾರೆ ಸೊ ಅಂಚಿನ ವ್ಲಾಗ್ ಕನಪೇನು ಆಯ್ನದು ಬೇಗ ವ್ಲಾಗ್ ಪನ್ಪನೇರ್ದ ಒಂಜಿ ಕಂಟೆಂಟ್ ಸೊ ಎನ್ನ ಬಗ್ಗೆ ಕೇಂದ್ರ ನಿಕಲು ಸೊ ದಾದ ಮಲ್ಪುನು ಬೊಕ್ಕ ಎನ್ನ ಪರ್ಸನಲ್ ಲೈಫ್ ಬಗ್ಗೆ ಕೇಂದರು ಸೊ ಅವೆತ ಬಗ್ಗೆ ವ್ಲಾಗ್ ಮಲ್ಪೆ ಆಯ್ನಾತ್ ಬೇಗ ಸೊ ಆತ್ನೇಟ ಟಾಟಾ ಬೈ ಬಾಯ್ ನೆಕ್ಸ್ಟ್ ವೀಡಿಯೋಡು ನಾನು ಅದಕ್ಕೆ